ಹಾಯ್ ಮಾತೆರೆಗಳ ಬಿಸುತ ದಿನ ಪೊಸತ್ತು ಮನಸ್ಸು ಪೊಸತ್ತು ಕನಸು ಪೊಸತ್ತು ತೆನಸು ಮಾತಲ ಪೊಸತ್ತು ಪೊಸತಾವಡು ಹೊಸ ವರ್ಷಡು ಪರತ್ ಮಹಾಮಾರಿ ದೂರ ಆದು ಸುಖ ಸಂತೋಷ ನೆಲೆಸಡು ಮಾತೆರೆಗಳ ಬಿಸುತ ಪರ್ಬದ ಶುಭಾಶಯಲು. ಸೊ ಮಾತೆರೆಗಳ ಬಿಸು ಪರ್ಬದ ಶುಭಾಶಯ ದೇವರ ಮಾತೆರೆಗಳ ಎಡ್ಡೆ ಮನ್ಪಡ ಪಂದ್ಯಾನಿನಿ ವಿಶ್ ಮಂತೊಂದುಲ್ಲೆ. ಸೊ ಇಂಕ ಮಸ್ತ್ ಇಷ್ಟ ಒಂದೊಂಜಿ ವಿಶಸ್ ಯಾನ್ ಒಂಜಿ ಗೂಗುಲು ನಾಡ್ದು ನಿಕ್ಲೆಗ್ ಪನೊಂದುಲ್ಲೆ. ಸೊ ಮಸ್ತ್ ಇಷ್ಟ ನಿಂಕು. ಸೊ ಮಂಚನೆ ಆವಡು ಮಾತೆರೆಗಳ ಪಂದು ಬೊಕ ಎನ್ನ ಸ್ವಂತ ಅತ್ತಿ ಯಾನ್ ಬರತ್ತಿನ. ಸೊ ಎನ್ನ ಯಾನಿ ನೀ ಬಿಸು ಪರ್ಬನ ಎಂಚ ಸೆಲೆಬ್ರೇಷನ್ ಮಂತೊಂದುಲ್ಲೆ ಅಂದು ಯಾನ್ ನಿಕ್ಲೆಡೆ ಶೇರ್ ಮಂತೊಂದುಲ್ಲೆ. ಸೊ ಮಸ್ತ್ ಲಕ್ಕಿ ಲಕ್ಕನೆ ಬೇಲೆ ಎತ್ತನು. ಸೊ ಇಂದೇನು ಪೂರ ರೆಡಿ ಮನ್ಪೊಡತ್ತೆ ಅಂಚದು ಯಾನ್ ಸ್ಟಾರ್ಟಿಂಗ್ ಕಾಂಡೆನೆ ಲಾಗ್ ಸ್ಟಾರ್ಟ್ ಮಂದಿಜಿ ವೀಡಿಯೋ. ಸೊ ಪೂರ ಆಯ್ ಬಕ್ಕ ಯಾನ್ ನಿಕ್ಲೆಗ್ ವೀಡಿಯೋ ಮನ್ಪುಗ ಪಂದ್. ಸೊ ಪೂರ ರೆಡಿ ಮಂತಿದ್ದೀತೆ ಕಟ್ ಮಂತದ್ದು ತುಲೆಂದು ಪೂರ ಇನ್ನಿತ ಸ್ಪೆಷಲ್ ದಾದ ಪಂಡ ಒಂತೆ ಎಲ್ಯ ಮಟ್ಟಡು ಮನ್ಪುಗ ಪಂದು ನಮ್ಮ ತುಳು ಜನಕ್ಲೆಗ್ ಹೊಸ ವರ್ಷ ಒಂಜಿ ಸೆಲೆಬ್ರೇಟ್ ಮನ್ಪೊಡೆ ಆತಾವ ಬಿಸುನು ಅಂಚದು ನಮ್ಮ ಯಾನ್ ಅಂಚದು ಯಾನ್ ಒಂತೆ ಮನ್ಪುಗ ಪಂದು. ಸೊ ಹಸ್ಬೆಂಡ್ಲ ಇಜ್ಜಿರ ಆರು ವರ್ಕ್ದ ನೆಟ್ ಬಿಸಿಟ್ ವರ್ಕ್ ಬೇಲೆ ಉಂಡರೆ ಅಂಚದು ಎಂಕುಲೆ ಅಂಚ ಅಮ್ಮಲ ಬೈದೇರು ಅಂಚದು ಒಂಚೂರು ಇಲ್ಲಿಯ ಮಟ್ಟ ಮನ್ಪುಗ ಪಂದು. ಸೊ ಮಸ್ತ್ ವೆರೈಟಿ ಪೂರ ಮಂದಿಜಿ ಚೂರು ಚೂರು ಮಂದೆ ಅಂಚ ಮಂತೊಂದುಲ್ಲೆ ಅಂಚದ ತುಲೆಂದು ಕಾಂಡೆ ಇಂಕನ ಪೂರ ರೆಡಿ ಆವೊಂದುಂಡು. ಸೊ ಮಗಲ್ ದೀಪದಿ ಒಂದುಲ್ಲ ಅಲ್ಲಿ ದಾದ ಪಂಡ ಬಕ್ಕೊಂಜಿ ಮೇರ್ ಇಜ್ಜೇರತ್ತೆ ಮೇರು ಒಂಜಿ ಬಿಸಿ ಮಾರೆ ಬೇರೆ ಇನ್ನು ಸಂಡೆ ಅದ್ಲಾರು ಬಿಸಿ ಅರೆಗ್ ವರ್ಕ್ದ ಒಂಜಿ ನೀ ಕಾಲ್ ಉಂಡು ಅಂಚಾದಾರು ಇಜ್ಜೇರು ಅಂಚ ಬಗ್ಗೆ ಇಂಕ್ ಮಂಟರೆಲ್ಲ ಬೋರ್ ಮಾಡಿ ಇನಿದ ಅಂಚ ಬಕ್ಕ ಅಮ್ಮಲ್ಲ ಬದಿಕ್ಕೆರದ ಬಕ್ಕ ಒಂಚೂರು ಸಿಂಪಲ್ ಅದು ಮಂಟೆ ಆತೆ ಬಕ್ಕದಲ್ಲಿ ಒನಸು ಬಟ್ಟಲುಡು ನೊಂದುಲ್ಲೆ ಇಂಕ್ಲಿನಿ ಇದೇ ಇತ್ತದು ನೆಡ್ಡೆತ್ತದು ಎಂಕ್ ಇನಿ ತರ್ಪಾರ ಮೇರಿತ್ತ ನಡಲು ನೂರು ಸಚಿಂದೆ ಅವ್ವ ಅವಡುಂದ ಅವಡಂದು ತರ್ಪವೆ ಗಡಿಗೆ ಇನಿ ಕಂಡ್ರಲ್ಲ ಜನ ಇದ್ದಾರೆ ಅಂಜದು ಯಾನು ಒಂದು ಪುರ ಈಗ ತರಕಾರಿ ಮಾತ್ರ ಕಾಂಡೆ ಕೊಟ್ಟು ಪತ್ತೊಂದು ಬತ್ತು ಒಂಚೂರು ಬೋಡಾಗಿನ ಬಕ್ಕ ಒಂದೊಂದು ನೆನಪಾಪಿನಿ ಏತು ರಜೆ ಕಟ್ಟಿ ಪೋಯ ಬಕ್ಕ ಮೇರೆ ಇದ್ದೀರಿ ಜನಕ್ಕೆ ಬಾರದೇರಿ ಇಟ್ಟು ಉಣಸ್ ಮಂದಿಲ್ಲ ಅಂದರೆ ಏನು ಬಾರದೇರಿ ಅಂತ ಬಟ್ಟೆ ಅಡ್ಜಸ್ಟ್ ಅಂತಂದಿಲ್ಲ ಆಯ್ತು ಬಟ್ ಸ್ಪೆಷಲ್ ಅವು ಕಾಲೇಜ್ ಒಂದೇ ಮಂತೀನಿ ಕಡಲೆ ಮನೇಲಿ ಕುಕ್ಕಲ ಬಕ್ಕ ಬೀಟ್ರೋಟ್ ಪದೇಂಗಿ ಗಸಿ ಮಂತೀನಿ ಬಕ್ಕ ಒಂಚೂರು ಉಪ್ಪಾಡು ಸಾರ್ಲ ಮಂದಿ ಜವು ಆತೆ ಯಾವ ಬಕ್ಕ ಮಸ್ತ್ ಲೇಟ್ ಲಾಂಡಿತ್ತೆ ಒನಸ್ ಮನ್ ಪುನಃ ಬರ್ತದೆ ಈತು ಹೋಯ್ತು 2 ಗಂಟೆ ಆಂಡ್ ಅಂಚ ಲೇಟ್ ಆಂಡ್ ಬಕ್ಕ ಒಂಚೂರು ಪಾಯಸ ಮಂತೆ ಆತಿ. ಸೊ ಇನ್ನಿತ ಸ್ಪೆಷಲ್ ಇಲ್ಲೇ. ಸೊ ಎಂಗನ ಕಿನ್ನಿಗೆಲ್ಲ ಜೋರು ಬಡ ಆತಂದು ಪಾಪ ಹಾಲು ಗಟ್ಟಿ ಜೇಗಲ್ ಕಾಂಡೆಲ್ ತೆತ್ತಿನ ರೀತಿಯಲ್ಲಿ ಅಕ್ಕಿ ಇತ್ತೆ ಮೀಪಾಗಿ ಅದೇನು ಇತ್ತೆ. ಹಾಯ್ ಮನ್ಪುಲೆ ಬಾಬಾ ವಿಶ್ ಮನ್ಪುಲೆ ಪಲ್ಲೆ ಹ್ಯಾಪಿ ಬಿಶು ಬರ್ಬ ಪಲ್ಲೆ ಪಲ್ಲೆ
ಓಕೆ ಇಂಗನ ವನಸಾದಿ ತೆಕುಲ್ದ ಬಿಸುತ ವನಸಾಂಡ್ ತೆಕುಲೋ ಸರೋಜಿನಕ್ಕ ಮಾತೃಶ್ರೀ ಅವರು ಇಲ್ಲಿ ನೆರೆದಿದ್ದಾರೆ ಸಭೆಗೆ. ಸಭೆಯನ್ನು ಉದ್ದೇಶಿಸಿ ಎರಡು ಮಾತನಾಡಬೇಕು. ಬಿಸುತ ವನಸೆಂಚಾತು ನಂದು ನೋಡಿದ್ದೀರಿ ಇಡಬಲೆ ಕೈತಲ್ ಬಲೆ ಮತ್ತೆ ನಾನು ಬಿಸು ಕಟೀಲ್ ಮಂತದೆ ಅವು ಕಜಿಪು ಅಡಿಗೆ ಪಾಯಸ ಮತ್ತೆ पायस बिसुता भारी शोक आता कटल्या कटल्याला बनवलेलं भारी सुख म्हणजे भारी लागत बघा कॅरेटला बीटरूटला बघा पतिंगीला घशी म्हणतो लावलं भारी खुशी आत पायस म्हणतो बघा देतात ಸೇಮೆದ ಅವಳ ಬಾರಿ ಒಂದು ಬಿಸುಕು ಒಂದು ಮಂತ್ರಿ ಬೀಟ್ರೂಟ್ ಮಂತ್ರಿ ತರಕಾರಿ ಅಕ್ಕ ತರಕಾರಿ ಬೋಡ ನೀನಿ ನಾನು ಓಲ ಬೀಟ್ರೂಟ್ ಮಂತ್ರಿ ರವ ಮಂತ್ರಿ ಪೀರೆ ಅಂತ ಬಂದ್ಬಲ್ಲಿ ಓಲ ಅಲಜ್ಜಿ ನಾನು ಅಷ್ಟೇ ಇದೆಲ್ಲ ಕಣ್ಣೆ ಒಂದು ವೆರೈಟಿ ಕಮ್ಮಿ ಆಗಿದೆ ಯಾಕಂಡ ಮಸ್ತ್ ಬಗೆ ಇತ್ತು ಜೀಕಾಲಿ ಒಂದು ಎರಡೇ ಬಗೆ ಅಂಚ ವನಸ್ ಮತ ಅದು ಇಂಕೊಂಚೂರು ಬೇಲೆ ಇತ್ತನು ಪೂರ ಕ್ಲೀನಿಂಗ್ ಪೂರ ಅಂಚ ಬಕ ಮುಕ್ಕಲ್ತಲೆ ಕ್ಯಾರಮ್ ಬೋರ್ಡ್ ಬಂದುಲ್ಲೇರು ಮೊಲೆಗು ಬೋರ್ ಆಪಿನಿಯನ್ ನಮಗಲೆ ಏಪಲ ವಯ್ಯಾನಗ ಜಾಸ್ತಿ ಬೋರ್ ಆಪಿನಲೆಗು ಪಂಡ ರಜೆ ಎಲ್ಲ ಆತ ಓಡೆಲ್ಲ ಪೋತಿಜಲ ಅಂಚ ಇಂಚ ಅಮ್ಮ ಬೈದಿನದ ಅಂಚಲೆಗು ಬಾರಿ ಗೊಬ್ಬರ ಪಾರ್ಟ್ನರ್ ಅಂಡ್ ಬಂದು ಮಂಗೆ ಮಂತೊಂದು ನೆರೊಂದು ಡೊಂಗಿ ಮಂತೊಂದು ಪೂರ ಇತ್ತಲ್ಲ ಅಕಲೊಟ್ಟಿಗೆ ಒಬ್ಬೊಂದು ಕ್ಯಾರಮ್ ಗೊಬ್ಬ ಇತ್ತಲ್ಲ ಅಂಚ ಬೇಕ ಬಯ್ಯಾನಾಗೆ ಎಂಕ್ಲು ಸೋನಿನಕ್ಕನ ಇಲ್ಲಗೆ ಪೋಯ ಅಲ್ಪ ಟಿ ವಿಡ್ ಲೈವ್ ಪ್ರೋಗ್ರಾಮ್ ತೊಗೊಂಡಿತ್ತ ಸೊ ಮೋದಿ ಬರೆಯತ್ತೆ ಅಂಚ ಕುಲೊಂದು ಟಿ ವಿ ತೊಗೊಂಡಿತ್ತ ಅಂಚ ಟೈಮ್ ಪಾಸ್ ಆಗೊಂದಿತ್ತು ಅಲ್ಪ ಸೊ ಏನಿತ್ತ ಲಾಗ್ ಈತಿ ಸೊ ಈ ವಿಡಿಯೋ ಇಷ್ಟ ಲೈಕ್ ಮನ್ಪುಲೆ ಅಂಚನೆ ಏರ್ ಮಾತ್ರ ನನ್ನೆಲ್ಲ ಸಬ್ಸ್ಕ್ರೈಬ್ ಮಂಜ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪುಲೆ ಸೊ ನೆಕ್ಸ್ಟ್ ವಿಡಿಯೋ ತೆಕ್ಕೋಯ್ ಬಾಯ್ ಬಾಯ್ ಟೇಕ್ ಕೇರ್.